ಹಲೋ ಫ್ರೆಂಡ್ಸ್, ಮಾತಾಡ ನಮಸ್ಕಾರ. ತುಳೆ ಇಂಕಲ ವಿಲೇಜ್ ತುಳೆ ಈ ರೀತಿ ಬೂತಾಯಿ ಕಾಯ್ತಂದಿಲ್ಲ ತುಳೆ ಜೊತೆ ಬೂತಾಯಿ ಒಳಡಿ ಮಸಾಲೆ ಬರ ಪಾರ್ದು ರೆಡಿ ಮಂತಿರ್ತ ಅಂಚನೆ ತುಳೆ ಎಣ್ಣೆ ಬೆಚ್ಚಾರ ಇರ್ತ ಎಲ್ಲೆಲ್ಲ ಪೊಡಿ ಬೂತಾಯಿ ದಿಕ್ಕೆರಡು ಸೂಪ್ ಹೊತ್ತೊಂದುಂಡು ಎಲ್ಲೆಡೆ ತುಳೆ ಇದು ನೆಂಜೆ ಬೂತಾಯಿ ಈ ರೀತಿ ಪಾಡನುಪ್ಪುವ ತುಳೆ ಪೊಡಿ ಬೂತಾಯಿ ಕಾಯೋದುಂಡು. ತುಳೆ ಫ್ರೆಂಡ್ಸ್ ತೂವೊಂದುಲ್ಲ ರಥ ಮಧ್ಯಾಹ್ನದ ಪೊರ್ತು ಸೊ ಕಡೆ ದಿಕ್ಕೆಳದುಡೆ ಎಲ್ಲೆಡೆ ಶೂಲ ಪತ್ತೊಂದುಂಡು ತುಳೆ ಜಾಸ್ತಿ ಪೊತ್ತಿರ ಬಲ್ಲಿ ಲೈಟ್ ಆದ ಪಂಡ ಒಂದೇನು ಪೂರ ಯೂಸ್ ಮನ್ಪಣ ದಾಯಕ ಪಂಡ ನಮಕು ಗ್ಯಾಸ್ದ ಖರ್ಚು ಕಮ್ಮಿ ಮುಖ ನ್ಯಾಚುರಲ್ ಆದ ತಿಕ್ಕೊಂಡು ನಮಕು ಟೇಸ್ಟ್ ಲೆಡ್ ತಿಕ್ಕಲು. ಸೊ ಈ ಒಂದು ರೀತಿಯ ಪೂರ ಇಂಗಳ ಜೀವನ ಶೈಲಿನ ಮಣ್ತೊಂದಿಲ್ಲ. ಸೊ ಈ ವಿಡಿಯೋ ಇಷ್ಟ ಇಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರಲೆ ಅಂಜನೆ ಇಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಹೊಸ ಕಂಟೆಂಟ್ ಜೊತೆ ಇಂಕ್ಲ ಬತ್ತೋ ನಿಂತ್ಕೊ ತುಳೆ ದಿಕ್ಕೆರಡೆ ಮೀನು ಫ್ರೈ ಆವೊಂದುಂಡು ಪೊಡಿ ಬೂತಾಯಿ ತುಳೆ ಇದು ಸೊ ಕಡೆ ಮಿಕ್ಸ್ ಮಂತಿದ್ದ ತುಳೆ ಸೊ ಕಡೆ ಕಾಯನುಂಡು. ತುಳೆ ಫ್ರೆಂಡ್ಸ್ ಇದು ಫೈನಲ್ ಆದಲೆ ಈ ರೀತಿ ರೋಸ್ಟ್ ಆದಲೆ ನಾನು ರಿಮೂವ್ ಅನ್ಕೊಡು ಒಂತೆ ರೋಸ್ಟ್ ಆಯ್ನ ಮುಳಿದು ಇಡ್ತೇನೆ ಅಂದರೆ ಈ ರೀತಿ ಆತಂಡೆ. ಸೊ ನಾನು ಪೂರ ದಿರ್ತದೆ ರೆಡ್ ಒಣಸ ಅಂತದೆ ಮಂಚಿ ಬಂದು ಕೊಳೋಣ್ಣೆ. ಸೊ ಈ ವಿಡಿಯೋ ಇಷ್ಟ ಒಂಜಿ ಈ ವಿಡಿಯೋ ಒಂಜಿ ಲೈಕ್ ಕೊರಲೆ ಅಂಚನೆ ಇಂಕ್ಲ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಹೊಸ ಕಂಟೆಂಟ್ ಜೊತೆ ಇಂಕ್ಲ ಬತ್ತೋ ಈ ರೀತಿ